ಮಾತಿರಲ್ಲ ಈ ಕಾರ್ಯಕ್ರಮ ಬರ್ತದೆ ಈ ಕಾರ್ಯಕ್ರಮನ ಯಶಸ್ವಿ ಮಾಡ್ತುಕೊರ್ಲೆ ನಮಸ್ಕಾರ ಯಾನು ನಿಖಲ್ನ ಸೋನಾ ಗಣೇಶ್ ನಾಯಕ್ ಇನಿ ಎಂಕಲ್ನೊಟ್ಟಿಗೆ ಮಹೇಶ್ ಶೆಟ್ಟಿ ಬೈಲೂರು ಮೇರು ತುಳುನಾಡು ಜವಣೇರು ನೆತ್ತ ಅಧ್ಯಕ್ಷರುಲ್ಲೇರು ಮುಕ್ಕಲು ಎಲ್ಲೊಂಜಿ ಬಣ್ಸಂಗೋಡು 28ನೇ ತಾರೀಕು ಅಷ್ಟಮಿದ ಐಸಿರ ಬಂದೊಂಜಿ ಮಲ್ಲ ಕಾರ್ಯಕ್ರಮ ಮಲ್ತೊಂದುಲ್ಲೇರು ನಿಖಲ್ ಮಾತೆರ್ಲ ನೆಕ್ ಭಾಗವಹಿಸೋಡು ಬಂದು ಅಕ್ಲ ಮುಖಾಂತರ ನಾನು ಕೇನೊಂದುಲ್ಲೆ ಇತ್ತೆ ನಾನು ಮಹೇಶ್ ಶೆಟ್ಟಡ ಈ ಕಾರ್ಯಕ್ರಮದ ಬಗ್ಗೆ ಕೇನೊಂದುಲ್ಲೆ ಹೆಂಚಿನ ಪುರ ಮಲ್ಪೇರು ಆರೇ ಪಣ್ಪೇರು ನಮಸ್ಕಾರ ನಮಸ್ತೆ ಯಾನ್ ಮಹೇಶ್ ಶೆಟ್ಟಿ ಬೈಲೂರು ಒಂದೇ ಬರ್ಪಿನ ಆಗಸ್ಟ್ 22 ಮಗು ತುಳುನಾಡ ಜವನೇರು ಬೆಂಗಳೂರು ಕೂಟರ್ದು ಅಷ್ಟಮಿದ ಐಸೇರ ಪಂಪನ ಕಾರ್ಯಕ್ರಮ ಲೇಸನ್ ಮಲ್ತೊಂದುಲ್ಲ ಈ ಲೇಸ್ದ ವಿಶೇಷದ ಪಂಡ ಕಾಂಡೆ ಒರ್ಮ ಗಂಟೆ ಇರ್ದು ಬಯ್ಯ ಒರ್ಮ ಗಂಟೆ ಮಟ್ಟ ನಮ್ಮನ ಕಾರ್ಯಕ್ರಮ ನಡಪರಂಡು ಜೋಕ್ಲಿಗ್ ಶ್ರೀಕೃಷ್ಣ ವೇಷ ಬೊಕ್ಕ ಜೋಕ್ಲಿಗ್ ಗೇಮು ಮಲ್ಲಗಲಿ ಗೇಮು ಬಲ್ಲೊಯ್ಪುನ ಆಣುಲೆಗ್ಲ ಪೊಣ್ಣುಲೆಗ್ಲ ಬೊಕ್ಕ ನಮ್ಮ ಬಾಲ್ಯಡ್ ಗುಬ್ಬುದಿನ ಅಂಚಿತ್ನ ಗೋಣಿಚೀಲ ಓಟ ಬೊಕ್ಕ ಸೈಕಲ್ದ ಬಂಡಿ ಬಡ್ಪುನ ಬೊಕ್ಕ ಪಿಲಿಯೇಶ ಊರ್ದ ಪುಗರ್ತೆ ಪಡೆಯನ ಟೀಮ್ದ ಪಿಲಿಯೇಶ ಬೊಕ್ಕ ಪಿಲಿವೇಶ ಒಲ್ತುಡ್ದು ಬರ್ಪೇರಣ್ಣ ಪಿಲಿಯೇಶ ಬರ್ಕೆ ಟೀಮ್ ಬೊಕ್ಕ ಬಲ್ಲಲ್ ಬಾಗ್ ಟೀಮ್ ರಡ್ಡದ ಕೂಟದ ಜವನೇರ್ಲ ಒಟ್ಟು ಸೇರ್ದು ಮಲ್ತೊಂದಲ್ಲ ಎಂಕಲು ಪನ್ನ ಎಂಕಲ್ನ ಕೆಲವು ದೋಸ್ತಿಲ ಅಲ್ಪೋಲೇರು ಅಗಲ್ನ ಒಟ್ಟು ಸೇರ್ಪಾದು ಆ ಟೀಮ್ ಒಟ್ಟು ಈ ಕಾಂಡೆ ಹಿಡ್ದು ಏತ್ ಗಂಟೆ ಮಟ್ಟ ನಡ್ತೊಂದು ಕಾಂಡೆ ಒರ್ಮ ಗಂಟೆ ಇರ್ದು ಬಯ್ಯ ಒರ್ಮ ಗಂಟೆ ಮಟ್ಟ ಈ ಕಾರ್ಯಕ್ರಮ ನಡಪರಂಡು ಬೊಕ್ಕ ಹೆಂಚಿನ ಪುರ ಕಾರ್ಯಕ್ರಮ ಬೇತೆ ಬೇತೆ ಓಲೋಲ್ ನಡಪುಂಡು ಈ ಕಾರ್ಯಕ್ರಮ ಕಾಂಡೆ ಒರ್ಮ ಗಂಟೆಗೆ ಸರಿಯಾದ ನಮ್ಮ ಬಣ್ಸಂಗದ ಹಾಲ್ ನಡಪರಂಡು ಕಾಂಡೆ ಒರ್ಮ ಗಂಟೆಗೆ ಉದ್ಘಾಟನೆ ಐದು ಒಕ್ಕ ಭಜನೆ ಬೊಕ್ಕ ನಾಟಕ ಯಕ್ಷಗಾನ ಮಹೇಶ ಮಾಡಿದ್ರೆ ಒಂದು ಹಾಲ್ದ ಉಲೈ ನಡಪರಂಡು ಬೊಕ್ಕ ಏರೇರು ಬರ್ಪೇರು ಸಾಧಾರಣ ಊರುಡ್ದು ಸರ ನಮ್ಮನ ತುಳುನಾಡು ಇಂಡಸ್ಟ್ರಿದ ಹೀರೋನಗಳು ಬರೋದಿಲ್ಲೇರು ಹೀರೋಯಿನ್ಗಳ ಆಹ್ವಾನ ಮಲ್ದ ಅಂಚೆನೆ ಗೆಸ್ಟ್ ಆದ ಸುನಿಲ್ ಕುಮಾರ್ ಬರೋದಿಲ್ಲೇರು ಹರೀಶ್ ಪೂಂಜೇರು ಬೊಕ್ಕ ನಮ್ಮ ರಾಜೇಶ್ ನಾಯ್ಕರ್ ಬರೋದಿಲ್ಲೇರು ಬೊಕ್ಕ ಬಂಜಾರ ಪ್ರಕಾಶ್ ಶೆಟ್ರು ಗುಣರಂಜನ್ ಶೆಟ್ರು ಐದು ಬೊಕ್ಕ ಮಹೇಶ್ ವಿಕ್ರಮ್ ಹೆಗ್ಡೆ ಬೊಕ್ಕ ನಮ್ಮ 4 ಜನಕ್ಕೆ ಸನ್ಮಾನಲ ಮಲ್ತೊಂದಿಲ್ಲ ಈ ಸಲ ಏರು ಪುರ ಸನ್ಮಾನ ಪಾತ್ರ ಸನ್ಮಾನಗ ಹರಕಳ ಹಾಜಬ್ಬ ನಮ್ಮನ ಕಿತ್ತಳೆ ಮಾರ್ದ ಸ್ಕೂಲ್ ಕಟ್ಟಿನಾರು ಬೊಕ್ಕ ಊರ್ದ ಮಾಲಿಂಗ್ ನಾಯಕ್ ನಮ್ಮ ಕೃಷಿ ಕ್ಷೇತ್ರದ ಭಗೀರಥ ಎಂದು ಪನ್ನೊಂದುಲ್ಲೇರು ಅಕಲು ಪದ್ಮಶ್ರೀ ಬೈದಂತ ಅಗಳು ಈ ಸಲ ಪದ್ಮಶ್ರೀ ಸಿಕ್ಕಿನಗಳು ಅವು ಆತೆ ಅತ್ತ ಒಂದೇ ಕೆಲವು ಜನಕ್ಕೆ ಸಮಾಜವು ಗೊತ್ತಿಪ್ಪಂದಂಚಿನ ಕೆಲವು ಪ್ರತಿಭೆಯನ್ನು ಎಂಕಲು ತೆರಗನೊಂದಿಲ್ಲ ಐಟ್ ಒಂಚಿ ಶಾರದ ಮೊಗವೀರು ಉಡುಪಿಡ್ ದ ಮಲ್ಪೆದ ನಿವಾಸಿ ಯಾರು ಆರು ಕೊರೋನಾ ಟೈಮ್ಡು ಸಾಧಾರಣ ಒಂಚಿ 100-150 ಫ್ಯಾಮಿಲಿಗೆ ಒನಸ್ಕೊಡ್ದು ಅಂಚನೆ ಒಂಜಿ 75 ಫ್ಯಾಮಿಲಿಗೆ ಕಿಟ್ ಕೊಡ್ತಿನಾರು ಆರ್ಲ ಬಂಗುಡಿಪುನಾರು ಮಸ್ತ್ ಚೆನ್ನಾಗಿ ಅವು ಅತ್ತ ಒಂದೇ ನಮ್ಮನ್ನ ಭಾರತ ತಂಡದ ಕಬಡ್ಡಿ ಕ್ಯಾಪ್ಟನ್ ಮಹಿಳಾ ಕಬಡ್ಡಿ ಕ್ಯಾಪ್ಟನ್ ಮಮತಾ ಪೂಜಾರಿ ಮೆರೆನ್ ಹಾನರ್ ಮಲ್ತೊಂದಿಲ್ಲ ಬೊಕ್ಕ ಲಕ್ಷ್ಮೀನಾರಾಯಣ ಕಲ್ಚರ್ ಯಕ್ಷಗಾನ ಕ್ಷೇತ್ರ ಮಲ್ಲ ಪುಗರ್ತ ಪಡೆದು ಮೊಗಲು ಈತ ಜನಕ್ಕೆ ನಮ್ಮ ಸನ್ಮಾನ ಮಲ್ತೊಂದಿಲ್ಲ ಇತ್ತೆ ನಾಟಕ ಯಕ್ಷಗಾನ ಇಂಚಿನ ಪೂರ ಉಂಡೆ ಅಂದ್ ನಾಟಕ ಮೊಗಲ ದೀಪಕ್ ರೈ ಟೀಮ್ನಾಗಲ್ನ ನಿತ್ಯ ಬನ್ನಾಗ ಸಾಧಾರಣ ಒಂದು 500 ಶೋ ಮಿತ್ತು ಕೊಡ್ತಿನ ನಾಟಕ ಫೇಮಸ್ ನಾಟಕ ಬರೋದುಂಡು ಕೊಂಡೊಂದು ಯಕ್ಷಗಾನ ಇಂಕುಲು ಪಾತೆರೊಂದಿಲ್ಲ ಆಂಡ್ ಯಕ್ಷಗಾನಲ್ಲ ಉಂಡು ಅವು ಒಂದು ಟೀಮ್ನೆಲ್ಲ ಸೆಲೆಕ್ಟ್ ಆಗ್ತದೆ ಬಟ್ ಅವಲ ಉಂಡು ಐತ ಒಟ್ಟಿಗೂ ಒಂಜಿ ಮಹಿಷ ಮಾಡ್ದಿನ ಮಹಿಷಾಸುರನ ವಧೆತ ಒಂಜಿ ನೃತ್ಯ ರೂಪಕ್ಕಡು ತೋಜ ಉಂಟಲ್ಲ ಬತ್ತಿನಕ್ಲೆಗ್ ಕಾಂಡೆಡ್ದು ಬಯ್ಯ ಮಟ್ಟ ಒಣಸ್ದ ಇಂದು ಮತ್ತು ಇಂಚಿನ ನಿಕಲ್ನ ಕಾರ್ಯಕ್ರಮ ಬತ್ತಿನಗಲಿಗೆ ಈ ಪನ್ಯಕನೆ ಬತ್ತಿನಗಲಿಗೆ ಒಂಜಿ ನಮ್ಮನ ಊರ್ದ ಸ್ಟೈಲ್ದ ಫುಡ್ ಫೆಸ್ಟ್ ದ ಕಾನ್ಸೆಪ್ಟ್ ಮಲ್ತೊಂದಲ್ಲ ಐಟ್ ನಮ್ಮದು ಊರ್ದ ನಾನಾ ಬಗೆ ತಿಂಡಿ ತಿನ್ನಸಲು ಪೂರ ಒಂದುಂಡು ಅವಲ ಬಣ್ಸಂಗದ ಆವರಣ ತೀರ್ಥಡೆ ಬರೋ ಮಲ್ತೊಂದು ಅರೇಂಜ್ ಮಾಡ್ದ ಐಕ್ಲ ಈ ಮೊಸರು ಕೊಡಕೆ ಉಂಡು ಬಂದು ಕೇಂದೆ ಅಂದ್ ಎಂಕಲ್ನ ಆ್ಯಕ್ಚುಲಿ ತುಳುನಾಡು ಜವನೇರು ಬ್ಯಾಂಗ್ಳೂರು ಕೂಟ ಕರಿ 5 ವರ್ಷದಿಂಚಿ ಚಾಲನೆ ಉಂಡು ಸೊ ಒಂದು 5ನೇ ವರ್ಷದ ಪ್ರೋಗ್ರಾಮ್ ಈ 5ನೇ ವರ್ಷದಿಟ್ಟು ಈ ಸಲ ಮೊಸರುಡಿಕೆ ಉತ್ಸವ ಮಲ್ತೊಂದಿಲ್ಲ ನೆಟ್ ನಾವು ಉಡುಪಿದ ಅಷ್ಟಮಿದ ಮರುದಿನ ದಾದ ಮಲ್ಪೇರು ಅವನ್ ಕಂಪ್ಲೀಟ್ ಮೂಲ ತೋಜನ ಪ್ರಯತ್ನ ಇಂಕಲು ಬರೋದಿಲ್ಲ ಭಾರಿ ಅಡ್ಡೆ ಕೆಲಸ ನಿಕಲು ಈ ಕಾರ್ಯಕ್ರಮಗೂ ಈ ತುಳುನಾಡ ನಿಕಲ್ನ ಪೂರ ಟೀಮು ಮಲ್ತೊಂದುಲ್ಲೇರು ಜವಣೇರೆ ಮಲ್ತೊಂದುಲ್ಲೇರು ಭಾರಿ ಖುಷಿ ಆಯ್ಪುಂಡು ಇಂಚಿನ ಕಲ್ಚರಲ್ ಪ್ರೋಗ್ರಾಮು ಬೊಕ್ಕ ಎಂಕಲ್ನ ಊರ್ದ ಪೂರ ಸಂಸ್ಕೃತಿನ ತೋಜ್ಪವನ ಒಂಜಿ ಕಾರ್ಯಕ್ರಮ ಮಲ್ಪಲೆ ನಿಕ್ಲೆಗ್ ಎಡ್ಡೆ ಆವಡು ಬೊಕ್ಕ ಈ ಕಾರ್ಯಕ್ರಮಕ್ಕೆ ಮಾತೆರ್ಲ ಬತ್ತದು ಅಕ್ಲೆಗ್ ಒಂತೆ ಸಪೋರ್ಟ್ ಮಲ್ತದು ಎಡ್ಡೆ ಮಲ್ತದು ಇನ್ನು ಮಲ್ಪಡೊಂದು ಮಹೇಶ್ ಶೆಟ್ರು ಇದು ನಿಕ್ಲಕ್ಕೆ ಏನೊಂದುಲ್ಲೇರು ಬ್ಯಾಂಗ್ಳೂರ್ ಡಿಪ್ನ ಮಾತ ತುಳುನಾಗದಗಲಿಗ್ಲ ಒಂದೊಂಜಿ ಬಾರಿ ಎಡ್ಡೆ ಕಾರ್ಯಕ್ರಮ ಈ ಕಾರ್ಯಕ್ರಮಟ್ ಪುಗರ್ತೆ ಪಡೆಯಿನ ಪಿಲಿಯೇಶ ಬರೊಂದುಂಡು ಪುಗರ್ತೆ ಪಡೆಯಿನ ಚೆಂಡೆ ದ ಟೀಮ್ ಬರೊಂದುಂಡು ಕಂಗೀಲು ಬರೊಂದುಂಡು ನಿತ್ಯ ಬನ್ನಾಗ ನಾಟಕ ಬರೊಂದುಂಡು ಮಹಿಷಿ ಮರ್ದಿನ ಬರೊಂದುಂಡು ಮೊಸರುಡಿಕ ಉತ್ಸವ ಒಂದುಂಡು ಹಗ್ಗ ಜಗ್ಗಾಟ ಅಡ್ಡ ಕಂಬದ ಮಿತ್ತ ದೀಪ ನಡಿಪುನ ಗೋಣಿಚೀಲ ಓಟ ಪೊಣ್ಣುಲೆಗ್ ಬಂಡಿ ಬಿಡ್ಪುನ ಬೊಕ್ಕ ಬಗೆ ಬಗೆತ ವನಸ್ ಪೂರಲುಂಡು
ಬತ್ತಿನಗಲೆ ಕಾಂಡಿರ್ದು ಬೈ ಮುಟ್ಟದ ಒಂಜಿ ಫುಲ್ ಪ್ಯಾಕ್ ಪ್ರೋಗ್ರಾಮ್ ಪನೊಂದುಂಡು ಐತ ಒಟ್ಟುಡು ಇತ್ತೆ ಮರೆಮಚ್ಚಿನಂಚಿತ್ನ ಭಜನಾ ಕಾರ್ಯಕ್ರಮ 2 ಗಂಟೆದ ಒಂದುಂಡು ಬೆಂಗಳೂರು ಇಪ್ಪನ ಮಾತ ತುಳುವೆರೆಗ್ ತುಳುನಾಡ ಜವನೇರು ಬೆಂಗಳೂರು ಕೂಟೋರ್ದು ಎಂಕಲು ಅರ್ತಿಪೀರ್ತಿಡ್ ಸ್ವಾಗತ ಬಯಸೊಂದಿಲ್ಲ ನಿಗುಲು ಮಾತ ಬತ್ತದ ಎಂಕಲ್ನ ಕಾರ್ಯಕ್ರಮ ನಮ್ಮ ಕಾರ್ಯಕ್ರಮ ಯಶಸ್ವಿ ಮಾಡ್ಬೋದು ಎಂಕಲ್ನ ಕಾರ್ಯಕ್ರಮ ಒಂದು ನಮ್ಮ ಮಾತ ತುಳುವೇರಿನ ಕಾರ್ಯಕ್ರಮ ಒಂದೇನು ಯಶಸ್ವಿ ಮಂತು ಕೊರಲೆಂದು ನಿಕಳಕ್ಕೆ ಏನೊಂದಿಲ್ಲ. ನಮಸ್ಕಾರ. ಈತ್ನೆಟ ಇರು ಬತ್ತದ ಈ ಪೂರ ಪಂಡದ ಕೊರಿಯರು ನನ್ನ ಬರ್ಪಿನಿ ಜನಕ್ಕಳು ಬರೋಡು ನಿಕ್ಲಿಗೆ ಸಪೋರ್ಟ್ ಮಲ್ಪಡು ಇಂಚಿನ ಕಾರ್ಯಕ್ರಮ ಮಸ್ತ್ ರೀತಿ ಆವಡ್ ಬಂದು ದೇವಡ ನಟೊಂದು ಪ್ರತಿ ಒಂಜಿ ತುಳುನಾಡದ ಜನಕ್ಕೆ ಬತ್ತು ಸಪೋರ್ಟ್ ಮಲ್ಪಡು ಅಂತ ಕೇಳಾನೆ. ಮಾತೆರ್ಲ 28ನೇ ತಾರೀಕು ಬಂಡ್ಸಂಗೋಡು ನಡಪುನ ಅಷ್ಟಮಿದ ಐಸಿರಾಗ ಬತ್ತದು ಅಕ್ಲೆಗೆ ಸಪೋರ್ಟ್ ಮಲ್ಪಡು ಮಾತೆರ್ಲ ಬರೋಡು ಬಂದು ಯಾನು ಕೇನನ್ವೆ. ನಮ್ಮ ಬ್ಯಾಂಗ್ಳೂರು ಇಪ್ಪನ ಮಾತ ತುಳುವೆರೆಗ್ಲ ತುಳುನಾಡ ಜವನೇರು ಬೆಂಗಳೂರು ಕೂಟೋರ್ದು ಅರ್ತಿಪೀರ್ತಿಡ್ದು ಈ ಅಷ್ಟಮಿದ ಐಸಿರ ಕಾರ್ಯಕ್ರಮಕ್ಕೆ ಆಹ್ವಾನ ಮಲ್ತೊಂದಿಲ್ಲ ಒಂದೇ ಬರ್ಪಿನ ಆಗಸ್ಟ್ 22 ಮದಾನಿ ಬಂಟರ ಸಂಘದ ಆವರಣರು ಬ್ಯಾಂಗ್ಳೂರು ಇಪ್ಪನ ಮಾತ ತುಳುವೆರೆಗ್ಲ ಈ ಕಾರ್ಯಕ್ರಮ ಉಂಡು ಮಾತೆರ್ಲ ಬಲೆ ಒಂದು ನಮ್ಮ ಕಾರ್ಯಕ್ರಮ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ಪರೆ ನೀಗುಲು ಸಹಕಾರ ಕೊರೊಂದು ವಿನಂತಿ ಮಲ್ತೊಂದಿಲ್ಲ ಮಾತೆರ್ಲ ಈ ಕಾರ್ಯಕ್ರಮ ಬರ್ತದೆ ಈ ಕಾರ್ಯಕ್ರಮ ಯಶಸ್ವಿ ಮಲ್ತು ಕೊರ್ಲೆ.